ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಟೊಮೆಟೊ ಸಾರು ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಟೊಮೆಟೊ ಐನು, ನೀರುಳ್ಳಿ ಒಂಜಿ, ಕಾಯಿ ಮುಂಚಿ ರೆಡ್, ಗುದ್ದುದಿನ ಬೆಳ್ಳುಳ್ಳಿ, ದಾಸೆಂಬಿ, ನೆಸಲ್ ತಪ್ಪು, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ. ಇತ್ತೆ ಮಿಕ್ಸಿ ಜಾರ್ಗ್ ಟೊಮೆಟೊನು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ನೀರುಳ್ಳಿ ಕಾಯಿ ಮುಂಚಿನಿಕ್ಲೆ ಖಾರ ಗೇತು ಬೋಡು ಪಂದು ತೂದು ಪಾಡೊನ್ಲೆ ನೆನ್ ಇತ್ತೆ ಕಡೆ ಒನುಗ ಇತ್ತೆ ಕಡೆ ದಾತುಂಡು ತುಲೆ ಕಡೆನಾಗ ನೀರು ಪಾಡೋಡು ಪಂದು ದಾಲಜ್ಜಿ ಟೊಮೆಟೊ ಇತ್ತಿನ ನೀರೇ ಬುಡ್ಪುಂಡು. ಒಗ್ಗರ್ನೆಗೆ ಒಂತ ಎಣ್ಣೆನು ಪಾಡೊಂದೆ ಐಕಿತ್ತ ಗುದ್ದುದಿನ ಬೆಳ್ಳುಳ್ಳಿನ ಪಾರ್ದು ಬೆಳ್ಳುಳ್ಳಿ ಒಂತ ಕಲ್ಲರ್ ಚೇಂಜ್ ಆಯ್ನೆಟವೇನು ಫ್ರೈ ಮಂತೊನೋಡು. ಬೆಳ್ಳುಳ್ಳಿದ ಕಲ್ಲರ್ ಚೇಂಜ್ ಆವೊಂದು ಬತ್ತಿನಂಚನೆ ಐಕ್ ದಾಸೆಂಬಿನ ಪಾಡೋನೋಡು. ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕ್ ನೆಸಲ್ ತಪ್ಪುನು ಪಾಡೋನೋಡು. ಯಾನ್ ಮೂಲು ರೆಡ್ ಕಡ್ಡಿದಾತು ನೆಸಲ್ ತಪ್ಪುನು ದೆತೊಂದೆ ಇತ್ತ ಅವೆಲ್ಲ ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ಇತ್ತೆ ಒಗ್ಗರ್ನೆ ರೆಡಿ ಆತುಂಡು. ನನ್ನ ಕಡೆ ದೀತಿನ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಈತೆನು ನಮ್ಮಂದೇಕ್ ಪಾಡೋನೋಡು. ಯಾನ್ ಮೂಲು ಟೊಮೆಟೊನು ಕಡೆದು ಸಾರ್ನು ಮಂತು ತೋಜ್ಪಾವೊಂದುಲ್ಲೆ ನಿಕ್ಲೆಗೆ ಏತು ಟೊಮೆಟೊ ಬೋಡು ಪಂದು ತೂದು ಪಾಡೊಂಡಾಂಡು. ಕಡೆದಿನ ಟೊಮೆಟೊನು ಪಾಡ್ದು ಎಣ್ಣೆಡು ಫ್ರೈ ಮಂತೊನೋಡು. ಟೊಮೆಟೊದ ಕಲ್ಲರ್ ಚೇಂಜ್ ಆಯ್ನೆಟಲ್ ಅವೇನು ಫ್ರೈ ಮಂತೊಂದೆಪ್ಪೋಡು. ಟೊಮೆಟೊಗ ನೀರುಳ್ಳಿನ ಪಾರ್ದು ಕಡೆಯಿನ ಎರ್ದಾದು ಅವು ಬೊಲ್ದು ಕಲ್ಲರ್ ಬತ್ತುತ್ತುಂಡು. ಟೊಮೆಟೊನು ನಮ್ಮ ಎಣ್ಣೆಡು ಫ್ರೈ ಮನ್ಪುನಗ ಅವು ಕಲ್ಲರ್ ಪಿರ ಕೆಂಪು ಬರ್ಪುಂಡು. ಯಾನು ಮೂಲು ಐನು ಟೊಮೆಟೊದ ಸಾರ್ನು ಮನ್ಪುವೆ ನಿಕ್ಲೆಗ್ ಒಂಜಿ ಬೋಡಿತ್ತುಂಡ ಒಂಜಿ ಮಂತೊನ್ಲಿ ಅತ್ತುಂಡ ರೆಡ್ ಟೊಮೆಟೊದ ಬೋಡಿತ್ತುಂಡ ರೆಡ್ ಟೊಮೆಟೊದ ಮಂತೊನ್ಲಿ ಖಾರಗ್ ಏತ್ ಕಾಯಿ ಮುಂಚಿ ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತೆ ತೂಲೆ ಟೊಮೆಟೊದ ಕಲ್ಲರ್ ಚೇಂಜ್ ಆವೊಂದು ಬೈದುಂಡು ಟೊಮೆಟೊದ ಕಲ್ಲರ್ ಕೆಂಪಾವೊಂದು ಬೈದುಂಡು ಇಂಚನೆ ಒಂತೆ ಪೊರ್ತು ಫ್ರೈ ಮಂತೊಂದೆಪ್ಪೋಡು. ಇತ್ತೆ ತೂಲೆ ಟೊಮೆಟೊ ಇತ್ತಿನ ನೀರು ಮಾತ ಆಜಿದುಂಡು ಟೊಮೆಟೊ ಇತ್ತೆ ಎಡ್ಡೆ ಬೇಯ್ತುದುಂಡು. ಇತ್ತೆಂದೇಕ್ ನೀರ್ನು ಪಾಡೋನುಗ ಏತ್ ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ಇತ್ತೆ ಯಾನ್ ತುಲೆ ನೀರ್ನು ಪಾಡೊಂದುಲ್ಲೆ ನಿಕ್ಲೆಗ್ ಸಾರು ದಪ್ಪ ಬೋಡು ಪಂಡಿತ್ತುಂಡ ದಪ್ಪ ಮನ್ಪುಲೆ ತೆಲ್ಪು ಬೋಡು ಪಂಡದಿತ್ತುಂಡ ನೀರು ಜಾಸ್ತಿ ಪಾಡೊನ್ಲಿ. ನೀರ್ನು ಪಾಡ್ದಾಯಿನಕಂದೇನು ಕೊದ್ದೆರೆ ಬುಡೋಡು. ಇತ್ತೆ ನಾನು ಲಿಡ್ಡನ್ನು ಮುಚ್ಚಿದಂದೇನು ಕೊದ್ದೆರೆ ಬುಡ್ಕ ಸಾರು ಎಡ್ಡೆ ಕೊದ್ದಿನ ಬಕ್ಕ ನಮ್ಮ ಲಿಡ್ಡನ್ನು ಓಪನ್ ಮಂತೊಂಡಾಂಡು. ಇತ್ತೆ ತುಲೆ ಯಾನು ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಸಾರು ಕೊದ್ದಿದುಂಡು. ಉಪ್ಪುನು ಚೆಕ್ ಮಂತು ತುಲೆ ಉಪ್ಪು ಚಪ್ಪೆಂಡ ಉಪ್ಪುನು ಪಾಡೊಂಡಾಂಡು. ಯಾನು ಸಾರ್ನು ಜಾಸ್ತಿ ದಪ್ಪ ದೀವೊಂದಿಜಿ ತೋಚ್ಪೊಂದುಲ್ಲೆ ತುಲೆ ತೆಲ್ಪೆ ದೀವೊಂದೆ. ಇತ್ತೆ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಗ್ಯಾಸನ್ನು ಆಫ್ ಮಂತೊಂಡಾಂಡು ಕೊತ್ತಂಬರಿ ಸೊಪ್ಪು ಪಾಡ್ನೆ ಸಾರಿತ್ತೆ ರೆಡಿ ಆತುಂಡು. ನಿಕ್ಲೆಗ್ ಸಾರು ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಟೊಮೆಟೊ ಸಾರು ಇತ್ತೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.